ಒಂಜಿ ವರ್ಷ 11 ಮೆಡ್ಲ್ ಆತಂಡ್ರಿ 3 ಬಂಡೆ ಇಂಕಲ್ಲ ಇರು ಒಂಚೂರು ಒಂದು ಜಿಬುಕದ ಆತು ಪ್ರಾಕ್ಟೀಸ್ ಎಲ್ಲ ಮಾಡ್ತೀವಿ ನೈಕ್ ತುಂಬು ಜೂನಿಯರ್ ಇಟ್ಲ ಮೆಡ್ಲ್ ಆತಂಡ್ರಿ ಜಲ್ಲಿ ಕಟ್ಟುಕೊಂಡು ಪಣ್ಣ ಒಂಜಿ ಅವೇಂದು ಬೇತೆ ಅವು ಬೋರ್ಲೆಡ್ ಆಪಣ ಪಣ್ಣ ಐಟ್ ಬುಲ್ಲು ಬಂಡ್ಪೇರು ಅವು ಎಂಚಿನ ಬಂಡ ಮಸ್ತ್ ಒಂಜಿ ಫೈಟ್ ಅದು ಆಪಣ ಅವು ಬಾರೆ ಕಂಬಳ ಅವು ದೈವಗೂ ಸಂಬಂಧ ಒಂಜೊಂಜಿ ಗ್ರಾಮ ಒಂಜೊಂಜಿ ಊರು ಒಂಜೊಂಜಿ ದೈವ ಇಪ್ಪ ಮಾತ ಜಾತಿದಾಕಲ್ಲ ಮಾತಾ ಪಕ್ಷದಾಕಲ್ಲ ಒಂಜಿ ಬೆಂಬಲಿಸನ ಒಂಜಿ ಕ್ರೀಡೆ ಪಂಡ ಕಂಬಳ ನಮಸ್ತೆ ನಾನು PR ಶೆಟ್ಟಿ ಕುಳೂರು ಪೊಯ್ಯಲು ನಾನು ಇಪ್ಪಡು ಕುಳ್ಳಾಡು ನಮ್ಮ ಎಂಕಲ್ನ ಗ್ರಾಮ ದೇವರಿಗೂ ಅಂಚನೆ ಮಾತ್ರ ನಮ್ಮ ದೈವ ದೇವರಿಗೆ ವಂದಿಸೊಂದು V4ದ ಮೀಡಿಯಾ ದಾಖಲೆಗೆ ಚಾನೆಲ್ ದಾಖಲೆಗೆ ನಾನು ವಂದಿಸೊಂದು ಕಂಬಳ ಸಾಧಾರಣ ಸ್ಟಾರ್ಟ್ ಮಾಡ್ತದೆ 18 ವರ್ಷ ಆಡಿ ಬಂಡ ಎಂಕಲ್ನ ಗ್ರಾಮದ ಒಂಜಿ ಕಂಬಳ ಉಂಡು ಪೂಕರೆ ಕಂಬಳ ಅಂಚನೆ ಆ ಒಂಜಿ ಉದ್ದೇಶಗೋಸ್ಕರ ದೇವರನ್ನ ಒಂಜಿ ಅನುಗ್ರಹ ನಟ್ಟು ಐಕ್ ಎರ್ಲುಜ್ಜಿ ಬಂದು ಒಂಜಿ ಪ್ರಾರಂಭಕ್ಕೆ ಎಂಕ್ಲ ಎರು ಮುಹೂರ್ತ ಮಾಡ್ತಾ ಐಡ್ಬುಕ್ಕ ನಮ್ಮ ಬೇಲೆ ಹಾಕೊಂಡು ಬಂದು ವರ್ಮ ಜನ ಉಳ್ಳಿ ಕಾಯಂ ಬೇಲೆ ದಾಖಲೆ ಅಕ್ಕಲೆ ಏನಪ್ಪದೊಂದು ರಮಣತ್ರೈ ಒಂದು ಕಂಬಳನ ನೇತೃತ್ವ ಪುಣ್ಣ ಬಂಟ್ವಾಳದ ಮೂಡೂರು ಬಡೂರು ಕಂಬಳಕ್ಕೆ ಹೋದು ಅವೊಂದು ಸೆಮಿ ಮುಟ್ಟ ಬತ್ತನ ಅಂಚಾದ ಒಂಜಿ ಎಂಕಲ್ನ ದೈವದ ಅನುಗ್ರಹ ಹಿಡ್ದು ಬೊಕ್ಕ ಕಂಬಳ ಪಂಪಣ ಒಂಜಿ ಪ್ರೀತಿದ ನೆಟ್ಟು ಎಂಕಲ್ ಎರು ತಾಂಕಿಯಲ್ಲ ಶುರು ಮಾಡ್ದ ಹಿಡ್ದು ಬೊಕ್ಕ ಬಲ್ಲದ ಎಲ್ಲಿಟ್ರಡ್ ಜೊತೆ ನಾಯರದ ಎಲ್ಲಿಟ್ರಡ್ ಜೊತೆ ಎರು ಮುಲ್ಪ ತಾಂಕದ ಅವು ಪ್ರತಿ ನೆಟ್ಲ ಸೆಮಿಯ ತಂದೆ ಬೈಜಿ ಅಂಚಾದ ಎಂಕ್ಲೆ ಐತ ಬಗ್ಗೆ ಒಂಜಿ ಅಭಿಮಾನ ಬರ್ತೇನೆ ಅಂಚನೆ ಕಂಬಳ ಪಂಪಣ ಒಂಜಿ ಇತ್ತೆ ಅವೊಂಜಿ ಮಾತ ಜಾತಿದಾಕಲ್ಲ ಮಾತಾ ಪಕ್ಷದಾಕಲ್ಲ ಒಂಜಿ ಬೆಂಬಲಿಸನ ಒಂಜಿ ಕ್ರೀಡೆ ಪಂಡ ಕಂಬಳ ಇನಿ ಅವು ಒಂಜಿ ಎಂಕಲ್ನ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆಡ್ ನಡ್ತನಲ್ಲ ಇನಿ ನಮ್ಮ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಡು ಐಕೆ ಒಂಜಿ ಮನ್ನಣೆ ಉಂಡು ಅಂಚನೆ ಆ ಕಂಬಳಡ್ ಯಾನು ಉಪಾಧ್ಯಕ್ಷ ಆದ ಕೋಶಾಧಿಕಾರಿ ಆದ ಅಧ್ಯಕ್ಷ ಆದ ಇತ್ತಾನು ಗೌರವ ಅಧ್ಯಕ್ಷ ಆದ ಉಲ್ಲಾನು ಅಂಚಾದ ಕಂಬಳ ಇನಿಕಲ ದುಂಬುಡ್ದಲ ಇತ್ತೆ ಬಾರಿ ಒಂಜಿ ದುಂಡು ಇನಿ ಎಂಕಲ್ನ ಕಂಬಳದ ಹಿರಿಯಾಕಲ ಏನ ಕೊಳಚೂರು ಕುಂಡೋಡು ಸುಕುಮಾರ್ ಶೆಟ್ರು ಅಂಚನೆ ಭಾಸ್ಕರ್ ಕೋಟ್ಯಾನು ಅಂಚನೆ ಮಸ್ತ್ ಜನ ಹಿರಿಯಾಕಲ್ಲ ನೇತೃತ್ವಡು ಇನಿ ಬಾರಿ ವಿಜೃಂಭಣೆಡು ಇನಿ ಕಂಬಳ ನಡತುಂಡು ಅಂಚನೆ ಇನಿ ಇತ್ತೆ ಎಂಕಲ್ನ ಇರು ಕಲ್ಯಾಣ ಸರಿದಿಕ್ಕು ಅಂತ ದುಂಬದ ವರ್ಷ ವರ 2-3 ವರ್ಷ ಕೋವಿಡ್ದಾದ 2-3 ವರ್ಷ ಉಂತು ಇತ್ತಂಡು ಅಡುಗ ಪಿರದ ನೆಟ್ಟು ನಮ್ಮ ಎರಲು ಕಿದೆಟ್ಟು ಅಪ್ಪು ಪುಟ್ಟೆ ಕುಟ್ಟಿ ಅಂಚನೆ ಮೋಡೆ ಬಂದು 4 ಜೊತೆ ಎರಲು ಇತ್ತಂಡು ಇನಿ ಬೇತೆ ಜನಟ್ಟು ಅವು ಅದು ಒಡ್ಡೆ ಪ್ರಶಸ್ತಿನ ಪಡೆದಂಡು ಅಂಜನೆ ಇತ್ತೆ ಕೊಳಚೂರು ಕೊಂಡು ಸುಕುಮಾರ್ ಶೆಟ್ಟರ್ನ ಬೊಲ್ಲಾಡ ನಮ್ಮ ಅಪ್ಪು ಉಂಡು ಅಪ್ಪು ಒಂಜಿ ಟೈಮಡು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬೊಲ್ಲಾಡು ಸೀರೀಸ್ ಮಾಡ್ತಂಡು ಐಟ್ ಬಜಗೋಳಿ ನಿಶಾಂತ್ ಶೆಟ್ಟಿ ಬಂದ ಗಿಡ ಇತ್ತೆ ಐಡ್ದು ಬೊಕ್ಕ ಕ್ರಮೇಣ ಎಡ್ತೂರದ ಆನಂದಿ ಗಿಡ ಐಟ್ 4 ಫಸ್ಟ್ ಮೆಡ್ಲ್ ಆದಂಡು ಅಪ್ಪುಲ ಪುಟ್ಟಾಡ್ಲ ಇನಿ ಅಪ್ಪು ಕೊಳಚೂರು ಕುಂಡೋಟುಡು ಇತ್ತದ ಎಂಕಲು ಒಟ್ಟು ಜಾಯಿಂಟ್ ಆದ ಎಂಕಲು ಗಿಡ ಒಂದಿಲ್ಲ ಅಂಚನೆ ಕಂಬಳದ ಒಂಜಿ ಪ್ರೇಮಂಚನ ಅಂದ ಪಂಡ ಅವೊಂಜಿ ಮಲ್ಲ ಮಾತ ಐಟೊಂದು ಜನಕ್ಕೆಲ್ಲ ಐಟ್ ಸೇರ್ದು ಆಪಣ ಒಂಜಿ ಕ್ರೀಡೆ ಪನ್ಪಣವು ಕಂಬಳ ಐಟ್ ಬಡವೇರು ಬಲ್ಲಿದೇರು ಪಂಡೊಯ್ಜಿ ಬಲ್ಲಿದೇರ್ಲ ಬಡವೇರ್ಲ ಒಟ್ಟಾದ ಸೇರುಣಂಜಿ ಕ್ರೀಡೆ ಪಂಡ ಮಾತ ಒಂಜಿ ಒಗ್ಗಟ್ಟುಡಾದು ಒಂಜಿ ಪ್ರೀತಿಡು ಮಾತ ಜಾತಿ ಮತ ಭೇದ ಇಜ್ಜಾಂದೆ ಮಾತ ಪಕ್ಷ ವಾ ಪಕ್ಷದ ಅಕ್ಲ ಮಾತ ಒಂಜಿ ಸಹಯೋಗ ನಡಪಣಂಚಿನ ಒಂಜಿ ಕ್ರೀಡೆ ಪಂಡ ಕಂಬಳ
15 ವರ್ಷದ್ದು ಕಂಬಳ ಅಂದು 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 ಕಂಬಳ ನಡಪಾರೆ ಪ್ರೇರಣೆದಾದ ದುಂಬುದ ಕಾಲಡ್ದ ಪದ ಬೊಕ್ಕ ಈ ರುಪ್ಪುನಗದ ಟೈಮ್ ಉಡ್ಲ ಇಷ್ಟದ ಟೈಮ್ ಉಡ್ಲ ದಾದ ವ್ಯತ್ಯಾಸ ಉಂಟು ವ್ಯತ್ಯಾಸ ಮಂಡ ಎಂಕ್ಲು ಮಾತೆರೆಲ್ಲ ಸೇರಿಸ ಒಂದು ಎಂಕ್ಲು ಗೋಪ ಮಾತ ಆಯ್ತು ಎಂಕ್ಲು ಅಂದೊಜ್ಜಿ ಬಳ್ಳದ ಮಲ್ಲಾಕಲು ಬಳ್ಳದ ಎಲ್ಲಿ ಹಾಕಲು ಪಕ್ಕ ಮೈನ್ ಎಂಚಿನ ಮಾಡ ಒಂಜಿ ಎಲ್ಲೆಲ್ಲೇ ಕಾಂಪಿಟೇಷನ್ ಬರ್ಪೋಡು ಐಕೆ ಕೂಡಲೇ ಹಿರಿಯ ಹಾಕಲು ಎಂಕ್ಲು ಕಂಪ್ಲೇಟ್ ಬಾರಿ ಒಂಜಿ ನೆಟ್ಟು ಮಲ್ಪಡ ಒಂಜಿ ತೀರ್ಮಾನ ಮಲ್ಪನಾರು ಬಂಡ ಒಂಜಿ ಕೊಡ ಚೂರ್ಕೊಂಡು ಸುಕುಮಾರ್ ಶೆಟ್ಟಿ ಅದಕ್ಕೆ ಭಾಸ್ಕರ್ ಕೋಟೆ ಆನು ಓಕೆ ಎಂಕ್ಲನ ನವೀನನ್ನೇ ಮಾತ ಎಂಕ್ಲು ಒಂಜಿ ಐಟು ಒಗ್ಗಟ್ಟಾದ ಪೂರ ಓಮಂಜೂರು ನವೀರಣ್ಣೆ ಆರ್ಲ ನಮ್ಮೊಟ್ಟಿಗೆ ಎಡ್ಡೆ ನಟ್ಟು ದೀಪೇರು ಅಂಚನೆ ಅನಿಲಣ್ಣೆ ಬೊಕ್ಕ ಮಾಳದಾಕ್ಲಿ ಬೋಳದಾಕ್ಲಿ ಮಾತ ಇರುತ್ತಾಕಲ್ಲ ನಂಗೆ ಕೊಂಚ ಸಹಕಾರ ಕೊರತೆ ನಮ್ಮ ಎರಡಲ್ಲ ಒಂಜಿ ಕಾಂಪ್ಲಿಕೇಶನ್ ಅವಳು ಗ್ರಜ್ಜ ಅವಳು ಓಲ ಇಜ್ಜಿ ಮಾತ ಒಂಜಿ ಎಂಕ್ಲ ಒಂಜಿ ಅಣ್ಣ ಮೆಗಿ ಪಲ ಇಲಾಖೆ ನಮ್ಮ ಒಂದು ಮಾಡ್ತದೆ ಆ ಒಂಜಿ ಸಮಯನ ಪುರ ನಿಗದಿ ಮಾಡ್ತದೆ ಬೇಗ ಒಂಜಿದು ಮಾಡ್ತದೆ ಒಂಜಿ ಕಾಂಪ್ಲಿಕೇಶನ್ ಅಣ್ಣ ಹಾಕ್ಲಿನ ಪುರ ಎತ್ತ ತೀರ್ಮಾನ ಮಾಡ್ತದೆ ಬೇಗ ಮಲ್ತೊಂದಿತ್ತು ಅಂಗಳು ಸರಿ ಶಿಸ್ತು ಪಂಡ 24 ಗಂಟೆ ಹಿಡಿದು ಜಾಸ್ತಿ ಕಂಬಳ ಅಂದು ಐತ ಬಗ್ಗೆ ಹಿಡಿದಾಂಡಲ್ಲ ಈ ಶಿಸ್ತು ಬಂಡ ಆ್ಯಕ್ಚುಲಿ 24 ಗಂಟೆ ಉಳಾಯೆಲ್ಲ ಮುಗಿದಲ್ಲ ಉಂಡು ಒಂಜೆಲೆಂಚೆರ ಬಂಡವು ಎರುತ್ತಾಕಲ್ಲ ಒಂದು ದೀಪುಣು ಕೆಲವು ಇತ್ತೆ ಎರು ಕೆಲವು ದುಂಬದ ನೆಟ್ಟು ಈ ಚನ್ನೆ ಪುರ ಒಂಚೂರು ನೋಂದು ಹೋಯ್ತಲ್ಲ ಅಂಡ ಇತ್ತೆ ಒಂಚೂರು ಅಂಚೆನ ಪರ ಕಾಂಪ್ಲಿಕೇಶನ್ ಬರ್ಪೋಜಿ ಕೆಲವು ಸಮಯ ಒಂಜಿ ನಿಗದಿದ ನೆಟ್ಟು ಆಪೇರು ಕೆಲವೊಂಜಿ ಮರ ಕಟ್ಟುನ ಅಲ್ಪ ಅಥವಾ ಗಿಡವುನ ಹಾಕಲ್ಲ ಸಮಸ್ಯೆ ಉಂಡು ಬುಡುಪುನ ಹಾಕಲ್ಲ ಸಮಸ್ಯೆ ಉಂಡು ಅಂಚೆ ಅದು ಒರಿಯ ಕಾತನ ಒಂಚೂರು ಸಮಯ ಎಲ್ಲ ಒಂಚೂರು ಹಾಕೊಂಡು ಅಂಡ ಕೆಲವು ತಂದಂತೆ ಒಂಚೂರು ಲೇಟ್ಲ ಹಾಕೊಂಡು ಅಂಚೆ ಅದು ಬೇಗ ಓಡು ಬಂದಿತ್ತು ಆ್ಯಕ್ಚುಲಿ ಎಂಕ್ಲಿಗೆ ಈಗ ಸುಪ್ರೀಂ ಕೋರ್ಟ್ಲ ಪೂರ ಯಾನೇ ಓಡಾಡ್ದೆ ಎಂಕಲ ದಟ್ ಮಸ್ತ್ ಜನ ಒಳ್ಳೆಯದು ನಮ್ಮ ಒಟ್ಟು ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿ ಮಾತ ನೆಟ್ಲ ಎಂಕ್ಲೆ ಸಹಕಾರ ಕೊರದು ಮಾಡ್ತದೆ ಅಂಚೆ ಶಿಸ್ತುದ ಉಳ್ಳ ಯಾವಡು ಬಂದು ಮಾತಾಡ್ದೆ ದಯ ಪಂಡ ಎಂಕ್ಲಿಗೆ ರಡ್ಡಿನಂತ ಅಲ್ಪ ನಾಳಿನಂತ ಟೈಮ್ ಹೋಯ್ಪಂಡು ಟೈಮ್ ಹೆಚ್ಚಾಣ ಏತು ಬೇಗ ಮಗಿನ ಆತ ಎಂಕ್ಲ ಎಡ್ಡೆ ಎರ್ಲೆಗಳ ಎಡ್ಡೆ ಜನಕಳೆಲ್ಲ ಎಡ್ಡೆ ಎಂಕಲ ಆರೋಗ್ಯಗಳ ಎಡ್ಡೆ ಕೆಲವು ಸಮಯ ಅಂದುವಾನಾಗ ಅವು ಕೆಲವು ಒಂದು ಹಾಪುಣ ಈಗಿತ್ತೆ ಬೇಗ ಆವಡು ಬಂದು ಎಂಕ್ಲ ಉದ್ದೇಶ ಮಾಡ್ತೊಂದು ಇಲ್ಲ ಜಲ್ಲಿಕಟ್ಟು ಪಂಪಣ ಒಂಜಿ ಅವೇಂದು ಬೇತೆ ಅವು ಬೋರ್ಲೆಡ್ ಹಾಪಣ ಪಂಡ ಐಟು ಬುಲ್ಲು ಪಣ್ಪೇರು ಇಂಕ್ಲ ಬಫೇಲ ಪಣ್ಪೇರು ಗೋರ್ ನೆತ್ತ ಒಂಜಿ ತಳಿಯೇ ಬೇತೆ ಅವು ಒಂಜಿ ತಳಿ ಬೇತೆ ಅವು ಎಂಚಿನ ಬಂಡ ಮಸ್ತ್ ಒಂಜಿ ಫೈಟ್ ಅದು ಹಾಪಣ ಅವು ಆ ಏಕೆ ಒಂದು ಅವಘಡಲ ಬರ್ಪುಂಡು ಅವು ಆಯ್ತು ಅಡಿಕೆ ಬೋರ್ದು ಆಡ ಕಂಬಳದ ಅಂಚಿನ ಅವಘಡ ಬರ್ಪೋಜಿ ಈ ತನಟದ ನೆಟ್ಟು ಅಂಚೆ ಈ ಥರ ಒಂಜಿ ಜೀವಗೂ ಹಾನಿ ಆಯ್ನವು ಅಥವಾ ಒಂಜಿ ಅಪಾಯ ಆಯ್ನವು ಅವುಲಜ್ಜಿ ಕಂಬಳದು ಜಲ್ಲಿ ಕಟ್ಟುದ ಒಂಜಿ ಬೇತೆ ಒಂದು ಕಂಬಳ ಪಣಪಣ ಒಂಜಿ ಬೇತೆ ಕಂಬಳ ಬಂದು ತುಂಬಿತ್ತೆ ಒಂದು ಇತ್ತೇರು ಈತ ಎಂಕಲ್ನ ಗುಣಪಳ ಕಡಂಬೆ ಇರುತ್ತೆ ತರಬೇತಿ ಒಂಜಿ ಮಾಡ್ತೊಂದಿತ್ತೇರು ಕೆಲವು ಜನ ಐತೆ ಎನ್ನ ಪುಳ್ಳಿಲ ಐತೆ ಒಂಜಿ ಸೆಲೆಕ್ಷನ್ ಆತೆ ಇತ್ತೆಲ್ಲ ನೋಡ್ತೇವೆ ಐತೆ ಹೊಸ ಜವಣಿಯರು ಪೂರ ಐಕೆ ನೋಡ್ತೇವೆ ಒಂಜಿ ಸೆಲೆಕ್ಷನ್ ಆಯ್ತು ಒಂಜಿ 4-5 ಜನ ವರ್ಷ ಒಂಜಿ ಸೆಲೆಕ್ಷನ್ ಆಪೇರು ಕ್ರಮಣ ಐತೆ ಒಂಜಿ ಏನೈತೆ ಎಂಕಲ್ ಒಂದು ನೆಟ್ಟು ಎನ್ನ ಪೀರಿಯಡ್ ಮಲ್ಪೋಡು ಬಂದಿತ್ತು ಐಕೆ ಒಂಜಿ ಸರ್ಕಾರದ ಪರ ಮಾಹಿತಿ ಪರ ಒಂದು ಪಡೆ ಹೊಂದಿತ್ತು ಮಲ್ಪೋಡು ಬಂದಿತ್ತು ತುಂಬ ಎಂಚಾಪಣ ಬಂದು ಐಕದ ಬಗ್ಗೆ ಎಂಕಲಿಗೆ ಪ್ರಯತ್ನ ಮಲ್ಪು ನಿಜವಾದ ಆಯ್ತು ಒಂಜಿ ಅವು ಬೋರ್ಡ್ ದಯಪಂಡ ಸಬ್ ಜೂನಿಯರ್ ಆದೇ ಬುಕ್ಕ ಜೂನಿಯರ್ ಆಯ್ತು ಬುಕ್ಕ ಸೀನಿಯರ್ ಆಪಣವು ಸಬ್ ಜೂನಿಯರ್ ಇಜ್ಜಂದೆ ಜೂನಿಯರ್ಲ ಸೀನಿಯರ್ಲ ಊಲ ಮಲ್ಪೇರ ಆಪಜಿ ಸಬ್ ಜೂನಿಯರ್ಗೆ ಪ್ರಾಶಸ್ತ್ಯ ಕೊಡುದು ಅನ್ನ ಇತ್ತಂದ್ರೆ ಆಕಲೆ ಒಂಜಿ ಇಂಟ್ರೆಸ್ಟ್ ಉಂಡು ಎಂಕಲೆ ಎರಡು ಏರು ತಾಂಕೋಡು ಪಣ್ಪಣ ನೆಟ್ಟು ಅವು ಎಂಕಲೆ ಐತ ಬಗ್ಗೆ ಮಾಡ್ತೊಂದಿಲ್ಲ ದಯಪಂಡ ಅವು ಸಬ್ ಜೂನಿಯರ್ ಇತ್ತನೇ ಜೂನಿಯರ್ ಆಪಣ ಹಿಡಿದು ಬುಕ್ಕ ಸೀನಿಯರ್ ಆಪಣ ಅಕ್ಲೆ ಅವಕಾಶ ಕೊರಂಡನೆ ಇಜ್ಜಿ ಸಬ್ ಜೂನಿಯರ್ ಇಜ್ಜಿನ ಅಂದೆ ಜೂನಿಯರ್ ಮಲ್ಪೇರ ಆಪಜಿ ಅವು ಕೆಲವು ಇತ್ತೆಂಜಿನ ಬಂಡ ಕೆಲವು ಕಂಬಳ ಎಂಜಿನ ಮಸ್ತ್ ಇರ್ಲು 200-250 ಸಬ್ ಜೂನಿಯರ್ ಬೊಡ್ಚಿ ಬಂದು ಬಂದ್ಪೇರು ದಯಪಂಡ ಟೈಮ್ ವೇಸ್ಟ್ ಆಪಣು ಬಂದು ದಯಪಂಡ ಅಕ್ಳೆಲ್ಲ ಒಂಚೂರು ಅಸಮಾಧಾನ ಉಂಡು ಸಬ್ ಜೂನಿಯರ್ ಇಜ್ಜಂದೆ ಆಪುಜಿಂದು ಸಬ್ ಜೂನಿಯರ್ದಲ್ಲ ಇತ್ತನೇ ಐಕೆ ಒಂಜಿ ಸ್ಪರ್ಧೆಗೆ ಆಪಣ ಈಗ ಸಪರೇಟ್ ಒಂಜಿ ಮಾಡ್ಬೋದು ದಯಪಂಡ ಐಕೆ ಒಂಜಿ ಕಾನೂನದ ಮಟ್ಟಿಗೆ ಒಂಚೂರು ಒಡಕೊಂಡು ಎಲ್ಲ ಇಂದೇನು ಗಿಡೇರ ಬಳ್ಳಿ ಮಾಡ್ಕೊಂಡು ಒಂಜಿಂದ ಇತ್ತೇನೆ ಅಂಚಾದ ಒಂದು 5 ಒಂಚೂರು ಸಬ್ ಜೂನಿಯರ್ದು ಒಂಚೂರು ಇದ್ದಾನೆ ಈಗ ಪ್ರಾಕ್ಟೀಸ್ ಪಂಡು ಮಾಡ್ಬೇಕು ಎರ್ಲೆಗೆ ಕುದಿ ಪಂಡು ಮಲ್ಪೇರು ಅಂಚೆ ಕುದಿ ಮಾಡ್ತದೆ ಏನು ಸಾಧಾರಣ ಒಂದು ಜೂನಿಯರ್ ಬನ್ನಟ ಏನು ಮಲ್ಪೇರು ಆ್ಯಕ್ಚುಲಿ ಕಾನೂನು ಪ್ರಕಾರ ಸಬ್ ಜೂನಿಯರ್ಗೆ ಅವಕಾಶ ಕೊರಿಯರ ಬಲ್ಲಿ ಪಂಡು ಎಂಕ್ಲೆ ಕೋರ್ಟದ ಒಂಚೂರು ನೋಡು ಐಕರ ಒಂಚೂರು ಎಂಕ್ಲೆ ಅವಾಯ್ಡ್ ಮಾಡ್ಬೇಕು ದಯಪಂಡ ಬಾಳೆ ಕಂಚಿನ ಮತ್ತು ನಮ್ಮೇಟು ಒಂದು ಮೈನರ್ ಮೇಜರ್ ಬಂದು ಬಂದ್ಬೇರೆ ಅದ ಅಂಚಾದ ಐಕೆ ಒಂಚೂರು ದೀಪೋಡು ಅಣ್ಣ ಇತ್ತೇನೆ ಸಬ್ ಜೂನಿಯರ್ ಇಜ್ಜಂದೆ ಜೂನಿಯರ್ ಮಲ್ಪೇರ ಆಪು ಕಂಬಳ ಮಂಡೈತೆ ಒಂಜಿ ನವಂಬರ್ ಸ್ಟಾರ್ಟ್ ಆಪುಂಡು ಎಂಕ್ಲೈಗೆ ಬಿಫೋರ್ ಸೆಪ್ಟೆಂಬರ್ ಅಕ್ಟೋಬರ್ ಎಂಕ್ ಕುದಿ ಸ್ಟಾರ್ಟ್ ಮಾಡ್ಬೋ ಒಂಜಿ 4 ಕುದಿ ಬೋರ್ಡ್ ಆಪುಂಡು ಆಂಡ ಎಡ್ಡೆ ಪ್ರಾಕ್ಟೀಸಲ್ಲೇ ಮೂಜಿ ಕುದಿಲ ಯಾವುಂಡು
ಬಾಕಿದ ಪೂರ ಕಟ್ಟದು ದತ್ತದ ಪೂರ ಪ್ರಾಕ್ಟೀಸ್ ಮಲ್ಪೊಂಡು ಅಲ್ಲ ಯಾವುದು ಕುದಿ ಪಂಡ ಈಗ ಒಂಜಿ ಬಲಿಪಣ ಸ್ಟಾರ್ಟ್ ಆಪಣತ ಒಂಜಿ ರೇಸ್ದ ನೆಟ್ ಆಪಣು ಗಮನಗೆ ಬರ ಅದಕ್ಕೋಸ್ಕರ ಕುದಿನ ಒಂಜಿ ಮೂಜಿ ಕುದಿ ಮಲ್ಪೋಯ ಅದಕ್ಕೆ ಕಂಬಳ ಬತ್ತನಾನಿ ಈಗ ಬತ್ತು ದೆಕ್ಕದು ಬೆಚ್ಚ ನೀರು ಪಾಡ್ದು ಉಳ ಕಳ್ಳು ಒಂಜಿ ಆಯ್ಕೆ ರೆಸ್ಟ್ ಈಗ ಮನದ ದಾನಿ ಆಯ್ಕೆ ಗಂಜಿ ಒಂದು ಬಣ್ಣಗಾಯಿ ಪುರ ಪಾಡ್ದು ಗಂಜಿ ಕೊರೋಡು ಅಪ್ಪದಾಯ ಬಣ್ಣ ಒಂದು ಬಾಡಿ ದ್ವಾದಿಪೋಡು ಅವು ತಂಪಾಪಣು ಬಣ್ಣಗಾಯಿಲ ಗಂಜಿಲ ಕೊರ್ನ ತಿಂದು ಬೊಕ್ಕ ಬಯ್ಯ ಕೂಡು ಪೂರ ಕೊರ್ತು ಬೊಕ್ಕ ಮನದ ದಾಂಡಿ ಬೊಕ್ಕ ಇನ್ನು ದಪ್ಪು ನಾವು ಪೂರ ಸ್ಟಾರ್ಟ್ ಮಾಡ್ಬೋಯ ಬಾರೆ ಕಂಬಳ ಅವು ದೈವಗೂ ಸಂಬಂಧ ಒಂಜೊಂಜಿ ಗ್ರಾಮ ಒಂಜಿ ಊರು ಒಂಜೊಂಜಿ ದೈವ ಇಪ್ಪುಂಡು ಎಂಕಲ್ ಅಲ್ಪ ಒಂಜಿ ಧೂಮಾವತಿ ಪಂಡು ಅರಸಂಕಲೆರ್ನ ಎಂಕಲ್ನ ಅಂದು ಅಂಚ ಐಕೆ ಪ್ರಧಾನ ಧೂಮಾವತಿ ಐಕೆ ಒಂಜಿ ಎಂಕಲ್ನಪ್ಪ ಪೂಕರೆ ಕಂಬಳ ಪೇರು ಬಾರೆ ಪಂಡ ಗ್ರಾಮಡ್ ಐಕೆ ಒಂಜಿ 4 ಗ್ರಾಮ ಇಪ್ಪುಂಡು ಬೇತೆ ಬೇತೆ ಗ್ರಾಮ ಪೋದು ಐಕೆ ಸಂಬಂಧಪಟ್ಟ ಒಂಜಿ ಬಾರೆ ಪಾಡೋನು ಒಂಜಿ ಕ್ರಮ ಉಂಡು ಅಲ್ಪ ಪೋದು ಅವು ದುಮ್ಮನಾಣಿ ರೊತ್ತಟ್ಟೆ ಎಂಕಲ್ನ ಊರ್ದ ಕೆಲವು ಐಕೆ ಒಂಜಿ ಸಂಬಂಧಪಟ್ಟ ಆಕಳು ಉಳ್ಳೇರು ಆಕಳು ರೊತ್ತಟ್ಟೆ ಇತ್ತದು ಪುಲ್ಯ ಕಾಂಡೆ ಮಾತಾ ಇಲ್ಲ ಪೋದು ಐಕೆ ಒಂಜಿ 4 ಕಡೆ ಬಾರೆ ಬಣ್ಣ ಆಯ್ತು ಒಂಜಿ ಗ್ರಾಮ ಸಂಬಂಧಪಟ್ಟವು ಅವು ಆಯಿನಡ್ದು ಬೊಕ್ಕ ಅಲ್ಪ ಪೋದು ಇತ್ತ ಎಲ್ಲ ಇನೀತ ಕಂಬಳದ ಕೋರಿಯಾಂಡ ಗ್ರಾಮದ ಆಕಳು ಒಣಸಗಿಪ್ಪೇರು ಎಲ್ಲೇ ಅಲ್ಪ ಪೂಕಾರ್ಯದ ವ್ಯವಸಾಯ ಪೋಂಡು ಅವು ಎಲ್ಲೇ ನಾಗ ತಂಬಿಲ ಪುರ ಅದು ನಾಗಾರಾಧನೆ ಅದು ಆಯ್ತ ತೀರ್ಥ ಬತ್ತೆ ಕಂಬಳದ ನೆಕ್ಕು ಪಾಡ್ದು ಐಡುಕ ಪೂಕರೆ ಪಾಡೋಣ ಒಂಜಿ ಕ್ರಮ ಎಂಗಲ್ನ ಒಂಜಿ ವರ್ಷ 11 ಮೆಡ್ಲ ಆತಂಡ್ರಿ 3 ಪಂಡ ಎಂಕಲ್ಲ ಇರು ಒಂಚೂರು ಒಂದು ಜಿಬುಕದ ಆತು ಪ್ರಾಕ್ಟೀಸ್ ಎಲ್ಲ ಮಾಡ್ತೀಜಿ 3 ಪೂರ ಸೆಮಿಡ್ದು ಆತು ಆತನ ಐಕ್ ದುಂಬು ಜೂನಿಯರ್ ಇಟ್ಲ ಮೆಡ್ಲ ಆತಂಡ್ರಿ ಬೊಕ್ಕ ಸೀನಿಯರ್ ಇಟ್ಲ ಐಕ್ 9 ವರ್ಷ ಕೆಲವು ಮೆಡ್ಲ ಆತಂಡ್ರಿ ಲಾಸ್ಟ್ ಇಯರ್ದ ಬ್ಯಾಕ್ ಸೈಡ್ ಎಂಕ್ಲು ಒಂತ ಸೀರೀಸ್ ಇಡು ಇತ್ತ ಬಳ್ಳದ ಮಲ್ಲೆಡ್ ಇತ್ತ ಈವಡೆ ಒಂಜಿ ರಡ್ಡು ಕಂಬಳ ಜಾಸ್ತಿ ಉಂಡು ಪಿರ ಬರ್ಪಣ ಸರಿ ಒಂಜಿ ರಡ್ಡು ಕಂಬಳ ಕಾರ್ಯಪುರ ಸ್ಟಾರ್ಟ್ ಆವೊಂದುಂಡು ದಯಪಂಡ ಕಂಬಳ ಇತ್ತ ಒಂಜಿ 18 ಕಂಬಳ ಇತ್ತಂಡು ಇತ್ತ 20 ಕಂಬಳ ಇತ್ತಂಡು 22 ಕಂಬಳ ಮುಟ್ಟಕ್ಕೆ ಬರ್ಪೋಣು ದಯಪಂಡ ಎಂಕ್ಲೇಲು ಒಂಚೂರು ಒಂದು ಇಪ್ಪಣು ಏಪ್ರಿಲ್ ಉದ್ಲೈ ಮುಗಿಯೋಡು ಬಂದು ಏಪ್ರಿಲ್ಕ ಸೆಕೆ ಆಪೋಣು ರಡ್ನೆಂಚಿನ ಪಂಡ ಎರ್ಲೆಗ್ ಸ್ಕಿನ್ ತಂದು ಮಾರ್ಚ್ ಹಿಡ್ದು ಬೊಕ್ಕ ಸೆಕೆ ಎಕ್ಕದು ಆಪೋಂಡು ಮಾರ್ಚ್ ಹಿಡ್ದು ಬೊಕ್ಕ ಗಿಡ ಹೋಜಿ ಆ್ಯಕ್ಚುಲಿ ಮಲ್ಲೇನು ಅದು ಬೇಗ ಆಯ್ನತ್ತು ಮಾರ್ಚಿದ ಉಲೈ ಕಂಬಳ ಅಂಡ ಎಡ್ಡೆ ಬಂದು ಎಂಕಲ್ನ ಉದ್ದೇಶ ಇತ್ತೆ ರಡ್ಡು ಉಂಡು ಎನ್ನ ಎರ್ಲೆನ ಪುದಾರ ಒಂಜಿ ಅಪ್ಪು ಇತ್ತೆ ಕೊಳಚುಂಡು ಐತ ಜೊತೆ ಬೊಳ್ಳೆ ಬಂದು ಬೊಕ್ಕ ಒಂಜಿ ಪುಟ್ಟೆ ಬಂದು ಉಂಡು ಬೀತ ಐತ ಜೊತೆ ಮೋಡೆ ಬಂದು ಬೊಕ್ಕ ಒಂಜಿ ಏರು ಉಂಡು ಸೀನಿಯರ್ ಬಳ್ಳದ ಮಲ್ಲೆಟ್ ಬಳ್ಳದ ಇಲ್ಲಿ ಎಪ್ಪುಂಡು ಬಳ್ಳದ ಮಲ್ಲೆ ಎಪ್ಪುಂಡು ಬಳ್ಳದ ಮಲ್ಲೆಟ್ ಮಾತ್ರ ಎಂಗ್ಲ ಗಿಡ ಇತ್ತೆ ಕಡೆಕಾದ ಇರ್ನೊಂಜಿ ಈತು ವರ್ಷ ಇರ್ನೊಂಜಿ ಎಲ್ಲಿ ಅನುಭವ ಬೊಕ್ಕ ನನ್ನ ಬರ್ಪಿನ ಕಲೆಗಿರ್ದಾದ ಪನ್ಪರೆ ಆ ಒಂಜಿ ಕ್ರೀಡೆನ ಒರಿಪೋಡು ಬಂದದ್ದು ಎಂಕಲ್ಲ ಒಂಜಿ ಉದ್ದೇಶ ದಯಪಂಡ ಇತ್ತೆ ಒಂಜಿ ಮಿನಿಮಮ್ ಒಂಜಿ ದೀಪೋಡು ನೇರದಲ್ಲ ಒಂಜಿ ವಿಶೇಷವಾದ ಸರಕಾರದ ಒಂಜಿ ಅನುದಾನದ ಹಿಡಿದು ಕಂಬಳದ ಅದು ಅಂಚೆನೆ ಎಂಕಲ ಒಂಜಿ ಉದ್ದೇಶ ಎಂಚೆನ ಬಂಡ ನಾನು ಎರ್ಲೆಗಳ ಒಂಜಿ ಕೆಲವು ಬರೀ ಬಡತನದ ಇತ್ತೆ ಎಲ್ಲ 75-80 ರೂಪಾಯಿ ಕುಡುಕಾದ್ರೆ ಬರೀ ಬಡತನಡು ಎರ್ಲೆ ತಾಂಕೋದು ಪ್ರೀತಿ ತಾಂಕು ಇರಾಕಲ್ಲ ಅಕ್ಳೆಲ್ಲ ತಾತ ಒಂಜಿ ಸಹಾಯಧನ ಎರ್ಲೆನ ಯಜಮಾನ ಅಕ್ಳೆಲ್ಲ ಒಂತಿ ಕೊಡು ಅವೇ ಪ್ರಕಾರ ಎಡ್ಡೆ ಒಂಜಿ 24 ಗಂಟೆದ ಉಲಾಯಿ ಮುಗಿಪೋಡು ಎಡ್ಡೆ ಒಂಜಿ ಕ್ರೀಡೆ ಒಂಜಿ ರಾಷ್ಟ್ರೀಯ ಕ್ರೀಡೆಗೆ ಐನೊಂಜಿ ಅರ್ಪಣೆ ಮಲ್ಪಡು ಒಂಜಿ ಉದ್ದೇಶ ನಮಸ್ತೆ ಮಾತಿರಗ್ಲ ಏನು ಡಾಕ್ಟರ್ ಸಂದೀಪ್ ಹೆಗ್ಡೆ ಪಂಡದು ಮುಲ್ ಎನ್ಎಫ್ ಹಾಸ್ಪಿಟಲ್ ಸೀನಿಯರ್ ಪ್ರೊಫೆಸರ್ ಆದುಲ್ಲೆ ಒಂದು ಎನ್ನ ಪುರಾತನವಾದಿನ ತರವಾಡು ಮನೆ ಕೂಳೂರು ಬೀಡು ಇಲ್ಲ ಪಂಡದು ಇತ್ತೆ ಎನ್ನ ಮಾಮ ನಡಪ ಒಂದುಲ್ಲೇರು ಕೂಳೂರು ಬೀಡು ದಾಸನ್ ನಾಡುವೇರು ಗ್ಯಾನ್ ಪ್ರತಿ ಎಂಚಿನ ಕಾರ್ಯ ಎತ್ತನಲ ಮೂಲು ಎಂಚಿನ ಕಾರ್ಯಕ್ರಮ ಇತ್ತನಲ್ಲ ಕಂಬಳಾವಡು ನೇಮಾವಡು ಯಾನು ಏಪಲ ಮೂಲು ಬತ್ತದು ಪಾಲ್ಗೊಳ್ಳುವುದಿಲ್ಲ ಒಂದು ಪುರಾತನ ಕಾಲಡ್ದು ಬೈದಿನ ಕಾರ್ಯಕ್ರಮಗಳು ವರ್ಷಗ ಮೂಜಿ ನೇಮ ಅಪ್ಪು ನಮ್ಮ ಇಲ್ಲಡು ನಮ್ಮ ಇಲ್ಲಗ್ಲ 101 ವರ್ಷ ಅಂಡು 101-102 ವರ್ಷ ಅಂಡು ಅವು 1922 ಅವು ಈ ಇಲ್ಲದ ಎಂಟ್ರೆನ್ಸ್ ಡೇ ಬರೀತಿನ ಒಂಜಿ ನಿಕುಲ್ ಪೂರ ತೂದಿಪ್ಪರು ಒಂಜಿ ವಾರ ಪಿರವು ಈ ಕಂಗಗ್
ಒಂಜಿ ಕೊಡಿ ಕಟ್ಟುನ ಒಂಜಿ ಕ್ರಮ ಇತ್ತು ಐಕೆ ಆನೆ ಬತ್ತಿತ್ತೆ ಮಾಮಗಿತ್ತು ಅಂತೆ ಅತ್ತ ತೀರಂದಿನಟ್ಟಿ ಆನೆ ಈ ಸಲ ಕಟ್ಟೆ. ಸೊ ಇನ್ನಿತ ಕಾರ್ಯಕ್ರಮ ಇಂಚಿನ ಪಂಡ ಕೊಡಿ ಕಟ್ಟು ದಿನ ಕಂಗನ ಕಟ್ತದು ಅವೆನ್ನು ಒಂಜಿ ಮೆರವಣಿಗೆ ಕೊನತು ನಮ್ಮ ಅಂಚಿದ ಕನ್ನಡ ಕೊನತದು ಎಲ್ಲ ಕಾಂಡೆ ಪೂಕರೆ ಐಕ್ ಬಡಿತಿನ ರಂಗ್ ಬೊಕ್ಕ ಡೆಕೋರೇಷನ್ ಪೂರ ಮಲ್ತದ ಈ ಕ್ರಮ ಪ್ರಕಾರವಾದ ಒಂದೇನು ಪೂಕರೆನು ದೈವ ನರ್ತನದ ಒಟ್ಟಿಗೆ ನಮ್ಮ ಕಂಬಳದ ಮಧ್ಯ ಹಿಡ್ಕೊಂಡು ಅವಳು ದುಂಬೆ ಗುರಿ ತೋಟದಿನ ಒಂಜಿ ಕ್ರಮ ಉಂಡು ಐಟ್ ಪೋದು ನಡ್ತದ್ದು ಒಂಜಿ ಪೂಕರಿ ದೀಪನ ಒಂಜಿ ಕಾರ್ಯಕ್ರಮ ನಮ್ಮ ವಿಜಿತ ದಕ್ಷಿಣ ಕನ್ನಡ ಕೆಲವೇ ಕಡೆಟ್ ಒಂದು ಆಪುಂಡು ನಮ್ಮ ದುಂಬೂರು ಜಿಲ್ಲಾ ನಡಪಾಂಬೈದ ಉಳೂರು ಕಂಬಳ ಅವು ಕಂಬಳದ ಅಧಿಕಾರ ಪೂಕರದ ಅಧಿಕಾರ ಅರಸಂಕಲರಿಗೆತ್ತನೆ ಅಂಚನೆ ಮುಗುಳಿದ ಅಧಿಕಾರ ಧೂಮಾವತಿಗೆತ್ತನೆ ನೆಕ್ ಮುಟ್ಟ ಈ ಕುಳೂರು ಬೋಡುಡು ಸುರು ಕುಳೂರು ಬೋಡುಡು ಪರ್ವ ತಮಿಳ ಆಯುವಕ್ಕ ಸುರುತ ಪರ್ವ ಈ ಕಂಬಳದ ಕೋರಿ ಕಂಬಳ ಪೂಕರ ಪಾಡಿನ ದುಮ್ನಾಣಿ ಊರ್ದಾಗಲು ಸಮಸ್ತ ಭಕ್ತಾದಿಗಳು ಬರ್ತದ್ದು ಈ ಕಂಬಳ ಕೋರದು ಕಂಗದು ಒಂಜು ವಾರಗ ದುಂಬು ಕಂಗು ಕುದಿ ಪಾಡ್ದು ಕಂಗು ಕೊಡಿ ಕಟ್ಟದು ಆ ಕಂಗನ ಇನಿ ಕಟ್ತದು ಪೂಕರ ಬೆದರಿನ ಪಣ್ಣಾಡಿಗೆ ಊರ್ದಾಗ್ಲು ಮಾತ ಈ ಕಂಗನ ಕೊಂಡೋಡು ಮುಲ್ಪದ ಜೋಲ್ದಿ ಮಾರ ಗೊತ್ತೊಂದು ಉಂಡು ಆಡೆಗೆ ಮುಲ್ಪದ ಪೋದು ಅಲ್ಪದ ತಮ್ಮಿಲಾವಡು ನಾಗ ತಮ್ಮಿಲಾದು ಅಲ್ಪ ನಾಗ ಮಡಿದು ಜೋಲ್ದಿ ಮಾರಕೊಂಡು ದೈವದ ಕಾರ್ಯಕ್ರಮ ಉಂಡು ಅಂಚನೆ ಅಲ್ಪ ಬಾರೆ ಪಾಡೋಡು ಪೂಕರೆ ಗುರಿದೆ ಪೆರೆ ಐತ ಹರಿಜನೋಡು ಗುರಿಕಾರೆ ಎಲ್ಲ ಒತ್ತು ಕುರಿಕಾರೆ ಒಳ್ಳೆಯರು ಆಕಳು ಆ ಪೂಕರದ ಗುರಿದೆ ಪಡು ಕಂಡೋಡು ನ್ಯಾಯದ ಮುನ್ನೆಟ್ಟು ಆ ಪೂಕರದ ಗುರಿದೆ ಪೋಡು 5 ಬುಕ್ಕ ಕುಳೂರು ಬೋಡದು ಗಿಡರನ್ನ ಏರ್ಕೊಂಡೋದು ದಟ್ಟು ಕಂಬಳದ ಗಿಡರೋಡು ಅಂಚನೆ ಊರಿನ ಊರದ ಭತ್ತನ ಮಾತ ಗಿಡೇರ್ಲೇನು ಗಿಡೇರೋಡು ಊರ್ದಾಗ್ಲ ಮಾತೆ ಸೇರಿದು ನಾಗ ತಮ್ಮಿಲ ಅವಡು ಅವು ನಾಗ ಬಂದ್ಬಿಟ್ಟು ಊರ್ದಾಗ್ಲ ಮಾತೆ ಸೇರಿದು ಅಲ್ಪ ನಾಗ ತಮ್ಮಿಲ ಆದ ಅಲ್ಪದ ಕುಡ್ದಿ ನೀರು ಕೊಣತದ್ದು ಆ ಪಾಸದ ಏರ್ಲೆಗೆ ಕುಡ್ದಿ ನೀರನ್ನ ತೆಲ್ತದ್ದು ಏನು ಬಡ್ದು ಪೂಕರಿದ ಬಿದನಿಂತ ನಾಡಿಗೆ ಊರ್ದಾಗ್ಲೆ ಹೋದು ಅಲ್ಪ ಪೂಕರಿಗೆ ಮುಗುಳಿ ಬಟಾದು ಪೂಕರೆಯನ್ನು ಕೊಂಡೋದು ಎದುರುಡು ಇದಕ್ಕೆ ಸವಿತಾ ವರ್ಗ ಅಂದರೆ ಕ್ಷೌರಿಕ ವರ್ಗ ಅದ ಬರೀ ಪಾಸಿತ್ತುಕೊಳ್ಳೋದು ಆಡ ಒಂಜಿ ಕೈಟು ಹರಿತಾರಾಯಿ ಬಚ್ಚಿರ ಬಜ್ಜಿ ಬುಕ್ಕ ಒಂಜಿ ಗಿಂಡಿಡು ಬೇರೆ ನೈ ದೇದು ಬಲ್ತ ಕೈಟ ದೀಪ ಪತ್ತೊಂದು ಎದುರುದೈ ಪೋಡು ಪಿರ ಹೊಡೆದು ಯಜಮಾನಿ ವರ್ಗ ಬೋತದ ದೈವಪಾತ್ರಿ ಈ ಪೂಕರೆನ ಹೋದು ಪೂಕರದ ಕಂಡುಗೆ ಹೋದು ಪೂಕರೆ ಪಾಡೋಡು ಕಂಡುಗೆ ಜಪ್ಪನಾಗ ಈ ಪಾಸಿತ್ತದ ಕೊಲ್ಲುನ ಎರುತ್ತ ಒಂಜಿ ಪಲಾಯನ ಎದುರ್ದು ಹೋಯ್ತಂದು ಪೋಡು ಐತ ಪಿರಾವಡು ಈ ದೀಪಾವತ ಒಂದು ಪೋಟ್ನಾಯ ಪೋಡು 5 ಬುಕ್ಕ ಈ ಪೂಕರೆ ಪೋಡು ಅವು ಮೂಜಿ ಸುತ್ತು ಬರ್ತದ್ದು ಅಲ್ಪ ಈ ಪೇರಿನೇನು ಯಜಮಾನಿ ಅತಂದ ಏರಲ್ಲ ಅದಕ್ಕೆ ಸಂಬಂಧಪಟ್ಟ ಹಾಕಲಿ ಪೂಕರದ ಗುರಿಕ್ಕೆ ಪೇರಿನೇನು ಮೈತದ್ದು ಆ ದೀಪ ಅಲ್ಪ ತಿರ್ಗದು ಏನು ತಿರುಗದು ತೂಂದೆ ಸೀದಾ ಬರ್ತದ ಕುಳೂರು ಬೋಡು ಆ ದೀಪನು ದಿಯೋಡು ಅಂಚನೆ 5 ಬುಕ್ಕ ಬೇತೆ ಇತರ ಕಾರ್ಯಕ್ರಮಗಳು ಭೂತದ ನಡೆಸೋದು ಪುನಃ ಅಂಚ